welcome back to our channel Karti's Vlogs. Yana Nikala. Moke the Karti. Hope all of you are fine. Yala mast shokule. Okay, today is Thursday. Yana kode the vlog partner was mistake mandade. Oh, actually Tuesday book Wednesday the vlog and Panaga today is Monday and Monday. I put a Monday actually week holiday. So holiday next day April Monday I consider Malpuno. So ancha the 2 days holiday na Marathu polipunu. So kode holiday tha ini Monday tha but actually Monday at it was Tuesday book Wednesday the vlog and next day ini pira and vlog mu start ಮಾಡ್ತಿದೆ. Time ಆತು ನೋಡಿ 9:15 ಕೆಲಸ ಮಸ್ತ್ ಬಾಕಿ ಉಂಡು ದಾಲ ಆತುಜಿ. ಸೊ ಇನಿ ಕಜಿಪುಗು ಟೊಮೆಟೊ ಸಾರು ಬೊಕ್ಕ ಫಿಶ್ ಫ್ರೈ ಬಂಗುಡೆನಾ ಎಸ್ ಎಲ್ಲೆಲ್ಲಿಯ ಬಂಗುಡೆದ ಫಿಶ್ ಫ್ರೈ ಉಂಡು ಕೋಡೆದ ಪಂಡ ಮಸಾಲ ಪಾಡ್ದು ದಿನ ಒರಿದನಿ ಇನಿ ಫ್ರೈ ಮಾಡ್ತದೆ ಇನಿ ಅವೇನೆ ಟೊಮೆಟೊ ಸಾರ್ಲ ಬೊಕ್ಕ ಬಂಗುಡೆದ ಫಿಶ್ ಫ್ರೈಲ ಟೊಮೆಟೊ ಸಾರು ಏನ ಹಸ್ಬೆಂಡ್ ಮಸ್ತ್ ಇಷ್ಟ ಅರೆ ಡೈಲಿ ಟೊಮೆಟೊ ಸಾರು ಮಲ್ತುಂಡಲ ಮಸ್ತ್ ಖುಷಿ ಆಪುಂಡು ಟೊಮೆಟೊ ಸಾರಿಗೆ ದಾಲ ಪಾಡೋಡಂದಿಜಿ ಮಸಾಲ ಜಸ್ಟ್ ಅಡು ಮುಂಚಿರಡು ಟೊಮೆಟೊ ಒಂಚೂರು ನೀರು ಉಪ್ಪು ಪಂಡ ಯಾವ್ರಿಗೆ ಅರಿಗೆ ಮಸ್ತ್ ಇಷ್ಟ ಉಪ್ಪು ಅಡಿತುಂಡ ಯಾವ ಬೇಕು ದಾಲ ಅರಿಗೆ ಸ್ಪೆಷಲ್ ಐಟಮ್ಸ್ ಬೊಚ್ಚೆ ಆತಿಟ್ಟೆ fully satisfy appear and bokonji vishya panodu yan must foodie enku bete food items tinodu taste manpodu try manpodu must aase apun food items da but aregu kenda are another dead opposite aregu incha hotel gu pura podu alta food try manpunu tinpunu avudadana av special recipes etu special items kantu pandala aregu interest eichi aven try manpodu av parkat super I mean parkat sorry av tinkan pura ಅನ್ಸುನೇ ಇಚ್ಚಿ ಐ ಮೀನ್ ಫೀಲ್ ಆಗೋನೇ ಇಚ್ಚಿ ಅರೆಗೆ ರೆಸ್ಟೋರೆಂಟಿಗೆ ಪೋಂಡಲ್ಲ ಸೂಪುರ ಬರ್ಪೇರು ಕೆಲವೊಂದು ಸ್ಟಾರ್ಟರ್ಸ್ ತಿನ್ಪೇರು ಬಟ್ ಫೈನಲಿ ಆ ಲಾಸ್ಟ್ ಮೇನ್ ಕೋರ್ಸ್ ಅದು ಚೂಸ್ ಮಾಡ್ಕೊಂಡು ಹೋಗುತ್ತೆ ಉತ್ಪನ್ನ ಕೂಡ ರಸ ಉಂಡ ಸೊ ಅಂಚಿನ ಪೂರ ಆರು ಫಿಶ್ನ ಕರಿ ಉಂಡ ಅಂಚ ಪೂರದೆತ್ತದು ಮೇನ್ ಕೋಸ್ಟ್ ಆರು ತಿನ್ಪುನು ಎನ್ನ ಮಿನಿ ಕೇಂಡ ಎನ್ನ ಮೆನುಡು ಓ ಮೈ ಗಾಡ್ ಓ ಸ್ಪೆಷಲ್ ಉಂಡು ಓ ಯಾಕೆ ತಿನ್ನೊಂದಿನ ಉಂಡು ಅವೇನು ಪೂರ ನಾಡ್ದು ತಿನ್ಪುನು ಬಟ್ ಆರ್ ಇಂಕ್ ಡೆಟ್ ಅಪೋಸಿಟ್ ನಾನು ಏತೋ ಸಲ ಏನು ಮೇಲೆ ಏನ ಲೆಕ್ಕ ಫುಡ್ ಲವರ್ ಆಗಿದ್ದಾನೆ ಹೆಚ್ಚು ಎಕ್ಸ್ಪ್ಲೋರ್ ಮಾಡಿದ್ದಾರೆ ಬೇತೆ ಫುಡ್ ಐಟಮ್ಸ್ ಟ್ರೈ ಮಾಡಿದ್ದಾರೆ ಸೊ ನಮ್ಮ ಅಂಚ ಯಾನ್ ಇಂಚ ಆರ್ ಅಂಚ ಲೈಟ್ ಪೋಲ್ಸ್ ಐ ಮೀನ್ ಒಂಜಿ ಮ್ಯಾಗ್ನೆಟ್ಯೂಡ್ ಉಂಡತೆ ಒಂಜಿ ಪಾತೆರ ಅನ್ಲೈಟ್ ಪೋಲ್ ಅದು ಲೈಟ್ ಪೋಲ್ ರೆಪಲ್ಸ್ ಅನ್ಲೈಟ್ ಪೋಲ್ ಅಟ್ರಾಕ್ಟ್ ಆಪುನು ಒಂದು ಅಂಚ ಇಂಕುಲು ಡಿಫ್ರೆಂಟ್ ಟೇಸ್ಟ್ ಇತ್ತನಲ್ಲ ನಮಕ್ ಒರಿ ಪಂಡ ವಿ ಲೈಕ್ ಈಚ್ ಅದರ್ ದಟ್ ಇಸ್ ವಾಟ್ ಯಾಂದಾದ ಪನ್ನರೆ ಬತ್ತೆ ಪಂಡ ಅನ್ಲೈಕ್ ಪೋಲ್ಸ್ ಆಂಡಲ್ಲ ದೇ ಅಟ್ರಾಕ್ಟ್ ಈಚ್ ಅದರ್ ಅತ್ತೆ ಅಂಚೆ ಬೇತೆ ಬೇತೆನೆ ಟೇಸ್ಟ್ ಆದಿತ್ತನಲ್ಲ ವಿ ಲೈಕ್ ಈಚ್ ಅದರ್ ಇಂಕೊಂಚೂರು ಸಾರಿ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಗೊತ್ತಾಯ್ತು ಓಕೆ ಇದೆ ಅದು ಕೆಲಸ ಮಾಡ್ಕೊಂಡು ತಾನು ಶಾಲೆಗೆ ಪೋತೆ ನಿಗಲಿಗೆ ಗೊತ್ತುಂಡು ಇನಿ ಕೋಡೆ ಆ್ಯಕ್ಚುಲಿ ನೈಟ್ ಜಪ್ನಾಗ ಮಸ್ತ್ ಲೇಟ್ ಆದಿತ್ತನು ಎನ್ನ ಹಸ್ಬೆಂಡ್ಗೆ ಐ ಮೀನ್ ಬೇತದಾದನ ಒಂಚೂರು ಪಿದಾಯ್ಡ್ ಒಂಜಿ ದೂರನ ಫ್ರೆಂಡ್ಸ್ ನೋಟು ಪೂರ ಪೋರ್ ಎತ್ತನು ಮನಾಗ ಲೇಟ್ ಆದಿತ್ತನು ಸೊ ಅಂಚಾದು ಜಪ್ಪುನಾಗ ಒಂಚೂರು ಲೇಟ್ ಆಡಿ 12:30 ಆದಿತ್ತನು ಸೊ ಇನಿ ಕಾಂಡೆ ಲಕ್ಕರೆ ಮನಸ್ಸು ಎತ್ತಿಜಿ ನಾನೊಂಚೂರು ಜಪ್ಪುಗ ಅಂದ ಅವನಿತ್ತುಂಡು ಅಲಾರಾಮ್ ಆಯ್ ಬೊಕ್ಕ 5 minutes ಜಪ್ಪುಗ ಅಂದೆನ್ನೆ ಬೊಕ್ಕ ಜೆತ್ತದ ಲಕ್ನಾಗ ಕನಸು ಬತ್ತು ಓ ಮೈ ಗಾಡ್ ಸಚ್ ಅ ಬಿಗ್ ಕನಸು 20-25 minutes ಕನಸಿಗೆ ಪೋಂಡು ಅಂಚದ ಬೊಕ್ಕ ಲಕ್ಕು ತುಪ್ಪೆ ಟೈಮ್ ಆತನು ಬೊಕ್ಕ ಬಡ್ಡ ಲಕ್ಕು ದಡಬಡ ಬೇಗ ಲಕ್ಕು ಪೂರ ಇಂಚನ ಧನೇಶ್ನ ಶಾಲೆಗೆ ಒಂಜಿ ಕಡಪಾದು ಬಿಡಿ ಟೈಮ್ ಕರೆಕ್ಟ್ ಅದು ಸೊ ಇಂಚ ಆಪು ಕನ ಕಟ್ಟು ಒಂಜಿ 5 ನಿಮಿಷ ಎಕ್ಸ್ಟ್ರಾ ಜಪ್ಪರೆ ಅಲಾರಾಮ್ ಆಯ್ಕುಳ್ಳ ರಪ್ಪ 1-2 minutes ಲಕ್ಕೊಳು ಒಂಚೂರು ಜಪ್ಪುಗ ಅನ್ಪುಣ ಇಂಚೆನೆ ಕನಸು ಬರ್ಕೊಂಡು ಬೊಕ್ಕ ಎಡ್ಡೆ ನಿದ್ರೆಗೆ ಪೋದು ಬಿಡ್ಬೆ ಕನಸು ಹಿಡಿದು ಪಿದಾಯ್ವನಾಗ ಲೇಟ್ ಹಾಕೊಂಡು ರಿಯಲೈಸ್ ಆನಾಗ ಇಂಕ ಪಂಡ ಲೇಟ್ ಹಾಕೊಂಡು ಅಂತೆ ದಾದನ ಅಲ್ಪ ಮೆಸೇಜ್ ಬರ್ತನು ಸೊ ತೂಯನ್ ಸೊ ಇದೇನು ಕೆಲಸ ಮನ್ಪೆ ಬೊಕ್ಕ ತಿಕ್ಕದ ಪಾತೆರ್ವೆ ನಿಕ್ಕಲ್ಡ ಪುಷಿ ಆ್ಯಕ್ಚುಲಿ ಮೂಲೆ ಓಲ ಉಂಡು ಅವೇನು ಈ ಕಡೆ ಕಾಣೆ ಅಂದ್ರೆ ಅಡ್ರೆಸ್ಸೆಲ್ಲ ಗಿಡತ್ತೆ ಅವು ಖುಷಿ ಪಿದಾಯಿ ಜಪ್ಪುನಾಗ ಪುಷಿಲ ಪಿದಾಯಿದೆ ಜಪ್ಪುಡು ಅವು ದಾದ ಪಂಡ ಬಾಕಿದ ಎತ್ತಿಕೂಳೆ ಉಲಾಯ್ ಬರ್ತದೆ ಜೋರ್ ಮ್ಯಾವ್ ಕಲ್ಪುಂಡು ಬಾಕಿದಗಳಿಗೆ ಜೆತ್ತಿನಾಗಲೇ ಪೂರ ಡಿಸ್ಟರ್ಬ್ ಮಾಡ್ಬಿಡು ಶೂ ಅದೇತು ಪಂಡಲ್ಲ ಕೆನಜಿ ಸೊ ಅಂಚ ಅದು ಅಡ್ರೆಸ್ಸೆಲ್ಲ ಗಿಡತ್ತೆ ಅವೇನು ಪಿದಾಯಿ ಪಾಡಿಯೇ ಸೊ ಇತ್ತೆ ಬತ್ತು ನಿಂಗೆ ಗೊತ್ತುಜಿ ಉಲಾಯ್ ಓಲ ಜೆ ಇದನ್ನ ಪಿದಾಯಿ ಉಂಡಾಗ ಗೊತ್ತುಜಿ ಯಾಕೆ ಆ್ಯಕ್ಚುಲಿ ಪಾಪ ಯಾರು ಪಿದಾಯಿ ಉಂಡಾತು ಇನಿ ಕ್ಯಾಮರಾ ತೋಜುನೆ ನಾನೆಲ್ಲ ಫುಡ್ ಪಾಡ್ದೆ ಜೊತೆ ಫುಡ್ ಪಾಡೋಡು ಖುಷಿ ಪಂಡ ಡಾಗ್ನು ಫುಡ್ ಆತನ ಸೊ ಶಿ ಸ್ಲೀಪಿಂಗ್ ಇತ್ತೆ ಅವು ಜೆಪ್ಪುನ ಟೈಮ್ ಓ ಮೈ ಗಾಡ್ ಯಾನೇತೆ ಪಾತೆರ್ವೈತೆ
ನಿಖಿಲಕ್ಕೆ ಇಷ್ಟ ಆಪುನತೆ ಯಾನ್ ಮಸ್ತ್ ಕಂಟಿನ್ಯೂಸ್ ಪಾತ್ರ ಒಂದು ಓಕೆ ಏನಿತ್ತು ಕೆಲಸ ಮಂದು ಬೊಕ್ಕ ಪಿರ ತಿಕ್ಕುವೆ ಕೆಲಸ ಪೂರ ದಾಲ ತುಚ್ಪಾವುಜಿ ಲೆಪಡ ಆಸ್ ಯೂಶುವಲ್ ಇನ್ನ ಕ್ಲೀನಿಂಗ್ ಸೆಟ್ಟಿಂಗ್ ಬಾ ಜನ ದಿಕ್ಕಿಂಗ್ ಅವು ಪೂರ ತುಚ್ಪಾವುಜಿ ಯಾನ್ ಬೊಕ್ಕ ಪಿರ ತಿಕ್ಕದ ಪಾತ್ರ ಟ್ರೈ ಮಾಡ್ತೆ ತನಿಷ್ನ ತಿಕ್ಕದು ಪಾತೆರ್ ಪಾರೆ ನಿಖಿಲೆ ಟ್ರೈ ಮಾಡ್ತೆ ಬಟ್ ಆಯ್ ಬತ್ತಿ ಕೂಡಲೇ ಆನ್ ಪಂಡತೆ ಉಣ್ಪಾದು ಓದಪಾದು ಬೇಗ ಬೇಗ ಒಂಜಿ ಮೀಪಾದು ಜೆಪ್ಪುಜೆ ಐತೆ ಪಾಪ ರಾತ್ರಿನೇ ಜೆಪ್ಪುನು ಮಧ್ಯಾಹ್ನ ಜೆಪ್ಪುನೇ ಇಜ್ಜಿ ಕೋಡೆ ಜೆಪ್ಪದಾದೆ ಆನು ಒಂಜಿ ಬ್ರೇಕ್ ತಿಕ್ಕಡು ಒಂಜಿ ಎಡ್ಡೆ ನಿದ್ರೆ ಆವಡದು ಬಟ್ ಅದರ್ವೈಸ್ ಆಯ್ ಜೆಪ್ಪುಜೆ ದಾಯ್ ಪಂಡ ಓದರೆ ಇಪ್ಪುನ ಆಯ್ ಜೆತ್ತಿ ಲಕ್ಕಿನೇ ಬೊಕ್ಕ ಇಡೀ ದಿನ ಬುತ್ತುಂದು ಆಯ್ಕೆ ಬೇಗ ಯಾನ ಆಯ್ ಓದೋದು ಕುಲ್ಲ ಆಗುತ್ತೆ ಓಕೆ ಆಂಡ್ರ ಟ್ರೈ ಮಾಡ್ತೆ ತಾನು ಇಷ್ಟ ಪಾತೆ ಪಾರೆ ಯಾನು ಏತು ಪಾತೆ ಓ ಮೈ ಗಾಡ್ ಆ್ಯಂಡ್ ಇನ್ ಕೇಸ್ ಈ ವಿಡಿಯೋ ಇಷ್ಟ ಹಿಟ್ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಎನ್ನ ಚಾನಲ್ ಪ್ಲೀಸ್ ಅತ್ತೆ ಸಬ್ಸ್ಕ್ರೈಬ್ ಅಂತ ತುಲ ಇಟ್ಟು ದಾದೊಂಡು ಬೊಕ್ಕ ಪಕ್ಕದ ತಿಕ್ಕುನ ಬೆಲ್ ಐಕನ್ ಬೇಗ ಕ್ಲಿಕ್ ಮಾಡ್ಕೊಳ್ಳಿ ಓಕೆ ಪಕ್ಕ ತಿಕ್ಕೊಳ್ಳಿ ಖುಷಿ ನಾಟಕ ಅಂದ್ಬಿಟ್ಟು ನಂಬರ್ ಒನ್ ഞാൻ ആ റൂമിൽ പോന്നിജി ഫോർ യുവർ കൈൻഡ് ഇൻഫർമേഷൻ ഹലോ എക്സ്ക്യൂസ് മീ ബല ഞാൻ ഓടെ പോന്നിപ്പുൻ പണ്ട ಕಿಚನ್ಗೆ പോന്നിപ്പുൻ ಬಲೆ ಇರೆಗ್ ಬೇಲೆ ಇಚ್ಚಿ ಎಂಚಿನ ಪುಷಿ ಒಂದು ಕಾರ್ ಗಡ್ಡ ಬರ್ಪುನು ಅರೆ ಫುಡ್ ಇಜ್ಜಿ 2 times ಪಾಡ್ಯೆ ಪಿರ 3rd time ಫುಡ್ ಕೇಂದ ಫುಡ್ ಡಬ್ಬೆ ಪೂರ ಖಾಲಿ ಆಪು ನೋ ಫುಡ್ ಪುಷಿ ಉಪದ್ರ ಕೊರ್ಪುನೆಂಕ್ ಪುಷಿ ಬ್ಯಾಡ್ ಪುಷಿ ನೋ ಡೋಂಟ್ ಡು ದಟ್ ಪುಷಿ ಸೆಟ್ ಹೆಂಗ್ ನಡಪರೆ ಜಂಕ್ಷಂಡ ಓಕೆ ಹೆಂಗ್ ನಡಪರೆ ಹೆಂಗ್ ಗೊತ್ತಾಣ ಹೆಂಗ್ ನಡಪರೆ ಹಾಂ ಕುಲ್ಲುಲ ಸ್ಟೈಲ್ ತುಲ ಮೀಲ ಪುಷಿ ಮೀಲ ಮೋನೆ ತುಕ್ಕ ಓಲುಂಡಿರ್ನ ಮೋನೆ ಇನ್ನ ಮೋನೆ ತುಕ್ಕ ಹಾಯ್ ಪನ್ಲೆ ಮಾತಿರೆಗ್ಲ ಹಾಯ್ ಮೈ ನೇಮ್ ಇಸ್ ಪುಷಿ ವಾಟ್ ಈಸ್ ಯುವರ್ ನೇಮ್ ತುಲ ನೂಕುಂತುಲ ಪತ್ತರೆಜ್ಜಿ ಹಾಯ್ ಮೈ ನೇಮ್ ಇಸ್ ಪುಷಿ ವಾಟ್ ಈಸ್ ಯುವರ್ ನೇಮ್ ಮೈ ನೇಮ್ ಇಸ್ ಕಾರ್ತಿ ಒಬ್ಬೋ ಕಾರ್ದ ಸೌಂಡ್ ಕೆಬಿ ಹತ್ತಿಂತುಲ ಪಿಲಿ ಬತ್ತಿನ ಲೆಕ್ಕ ಸ್ಲಿಪ್ ಬೀಳುತ್ತಲ್ಲ ಪಂದನು ಓಕೆ ಬಾಯ್ I'm going back I'm running yan pira poppe are you mad Pushi are you mad tinu oridina food good girl good boy ಸೊ ಇತ್ತೆ ಯಾನು ಕೆಲವೊಂಜಿ ರಾತ್ರಿದ ಕ್ಲಿಪ್ಪಿಂಗ್ಸ್ನ ಕ್ಯಾಪ್ಚರ್ ಮಾಡ್ತದೆ ಒಂದು ದಾದ ಪಂಡ ಅರಿ ಪಾಡ್ದಿತ್ತೆ ನುಪ್ಪು ರೆಡಿ ಆತನ ಅವೇನು ಬಗ್ಗದಿಯೇ ಬೊಕ್ಕ ಫ್ರಿಡ್ಜ್ಡ್ ಫ್ರೆಶ್ ಆಯ್ನ ನಿಕಲೆ ಗೊತ್ತುನತ್ತೆ ಅಯ್ಯಂಗಾರ್ ಬೇಕರಿದ ಕೇಕ್ ಬೈದುಂಡು ಯೆಲ್ಲೋ ಕಲರ್ ತನಿಷ್ ತಿಂಪೆ ಚಾಕ್ಲೇಟ್ ಈಸ್ ಆಫ್ ಕೋರ್ಸ್ ಮೈನ್ ಆ್ಯಂಡ್ ಒಂದು ಜೀ ಕನ್ನಡದ ಆಯ್ತು ಹಚ್ಪಾಂದುಲೆ ಪಂಡ ಯಾನು ರಾತ್ರಿ ಕೆಲವೊಂಜಿ ಜೀ ಕನ್ನಡದ ಸೀರಿಯಲ್ಸ್ ತೂಪೆ ಬೊಕ್ಕ ಒಂದು ಆಂಟಿ ರಡ್ಡು ಪರೋಟ ತನಿಷ್ ಕೊರು ಅಂದು ಕೊರ್ದಿತ್ತೇರು ಸೊ ಆ ಪರೋಟನ ನಿಕಲೆ ಕ್ಯಾಪ್ಚರ್ ಮಂದು ತೋಚ್ಪಾದೆ ಖುಷಿ ಕಂಡುಡ ಚುರ್ಪಾತೆರ್ರೆ ಉಂಡು ಖುಷಿ ಐಕ್ ಬೇಜಾರು ಹತ್ತದು ಐಕ್ ಮೇರ್ ಸಾರಿನೇ ಏರಿಯರು ಖುಷಿ ಅಂಚ ಬಲ್ಪರೆ ಬಲ್ಲಿ ರೋಡುಗು ಓಕೆ ಬಲ್ಪೋ ಚಂಚ ಅವೇ ಖುಷಿ ಅನ್ಯ ಮಂಪುಂತುಲ ಓಕೆ ಸ್ಲೀಪ್ ಓಕೆ ಗುಡ್ ಗರ್ಲ್ ಖುಷಿ ಗುಡ್ ಗರ್ಲ್ ಬೇಜಾರಾತನ್ ಖುಷಿಗ್ ಮೇರ್ ನೇರ್ನೆಗ್ ಬೇಜಾರಾತನ್ ಮಸ್ತ್ ಬಚ್ಚಿ ಬೊಕ್ಕ ಮೋಕೆ ಮನ್ಪೇರಿರೇನು ಬೊಕ್ಕ ಗೊಬ್ಬುವೇರೆ ಅವೇ ಡೋಂಟ್ ವರಿ ಗುಡ್ ಗರ್ಲ್ ಬೊಕ್ಕ ದಾಯ್ ಬಲ್ಪುನ್ ರೋಡು ಪೂರ ಅಯ್ಯೋ ಆಯ್ತ ಮೋನೆ ತುಳಯ ಬೇಜಾರುಂಡು ಓಕೆ ಬಾಯ್ ಖುಷಿ ಶಿ ಬಾಯ್ ಅಲ್ಲ ಖುಷಿ ಮೂಲ್ ಬತ್ತು ಕುಲ್ಲಿನಿ ಖುಷಿ ವಾಟ್ ಹ್ಯಾಪನ್ ಖುಷಿ ಅವ್ರದ ಕಣ್ಣು ತೂಪುನು
ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಫ್ರೈಡೇ ಕಾಂಡೆಡುಲ ಎಂಕುಲು ಬೊಕ್ಕ ಖುಷಿ ಒಂಜಿ ಕ್ಲಿಪ್ಪಿಂಗ್ ತುಯರತ ಅವು ಇನಿ ಕಾಂಡೆದ ಕ್ಲಿಪ್ಪಿಂಗ್ ದಾದ ಅನ್ಪಂಡ ಅವು ಬೇಜಾಡ್ಕುಲ್ದುನು ಮಸ್ತ್ ಪಂಡ ಮಸ್ತ್ ಬೇಜಾಡ್ಕುಲ್ದುನು ದಾಯ ಪಂಡ ಎನ್ನ ಸಿಸ್ಟರ್ ಇನ್ ಲಾನ ಮಗಲ್ ಆಲು ಕಾಲೇಜಿಗೆ ಪೋನಾಗ ಗೇಟ್ ತಿಪ್ಪುನಾಗ ಒಂದು ಫ್ರೀ ಪುಡ್ದಿತ್ತ ಒಂತೆ ಖುಷಿನ ಕಟ್ ಪಾಡ್ದಿತ್ತ ಒಂತೆ ಫ್ರೀ ಆಡು ಕೂಡ ಮುಡ್ದಿತ್ತ ಒಂದು ಗೇಟ್ ಓಪನ್ ಆಗಿ ಕೂಡಲೇ ಬರ್ತದನು ಗೇಟ್ ದ ರೋಡ್ ಉಂಡು ಏತ್ ಗಾಡಿ ಪೋನುಂಡು ಒಂಜಿ ಗಾಡಿ ಗಡ್ಡ ಬರ್ತದೆ ಗಾಡಿಲ ತಾಗುನ ಐಕ್ ಪಾಪ ಐಕ್ ನೇರ್ ಸರಿ ನೆರಿಯರ್ ಐಕ್ ನೆರಿ ಕೂಡಲೇ ಗೊತ್ತಾಪುಂಡು ಐತ ಮಿಸ್ಟೇಕ್ಲ ಅರ್ಥ ಆಂಡು ಸೊ ಐತ ಯಾರು ನೆರ್ದು ಪೋಯ್ ಐಕ್ ಬೇಜಾರ್ಡ್ಕೊಳ್ದು ನಾನು ಕುಕ್ಕರ್ಡ್ ಒಂದೇ ದಾಲ್ ದಿತ್ತೆ ಇಂಚಿಡು ಒಂಜಿ ಬಾಜ ನೋಡು ತೂತೆ ಮೂಡಿದ್ದೆ ಸೊ ತೌತೆದ ತಂಬುಳಿ ಅಂತ ಕಜಿಕ್ಕು ಅವೇ ಸೊ ಅಂಚ ಖುಷಿ ಬೇಜಾರು ಮಸ್ತ್ ಕುಲ್ದುಡು ನನ್ನ ಬತ್ತದ ಮಧ್ಯಾಹ್ನ ಒಂದು ಪಾತೆರೋಳು ಖುಷಿ ತಪ್ಪಗ ಮಾತ್ರ ಅವು ಸರಿ ಹಾಕೊಂಡು ಜನ ಇಂಚೆ ಬೇಜಾರು ಯಾಕೆ ಬೇಜಾರು ಜಾಸ್ತಿ ಆಗೋದು ಸೊ ಕುಕಿಂಗ್ ಅವನುಂಡು ಕುಕಿಂಗ್ ಮಂತು ನಿಕಡೆ ಪಾತೆರ್ಗಾದು ಕ್ಯಾಮ್ರಾನು ಆನ್ ಮಾಡ್ತಾರೆ ಸೊ ನಿಕಡೆ ಖುಷಿನೆಲ್ಲ ಖುಷಿನೆಲ್ಲ ಕ್ಲಿಪ್ಪಿಂಗ್ಸ್ ಪಾಂಡ ಖುಷಿ ಆಪುನು ನಿಕಲಿಕ್ಕೆ ಅಂತ ಅಕ್ಕಲ್ನೆಲ್ಲ ಕ್ಲಿಪ್ಪಿಂಗ್ಸ್ ಪಾಡ್ದೆ ಆನಿಮಲ್ ಲವರ್ಸ್ ಇತ್ತು ನಾಕಲಿಗೆ ಮತ್ತೆ ಖುಷಿ ಆಪುನು ಆನಿಮಲ್ಸ್ ವೀಡಿಯೋ ತೋರೆ ಸೊ ಕುಕ್ಕರ್ದ ಬೇಲೆ ಆ್ಯಂಡ್ ಕಲ್ಕುನ ಬೇಲೆ ಆತನು ಅವು ಕಲ್ಕೊಂಡಿತ್ತು ಆಫ್ ಮಂತೆ ಇತ್ತೆ ಅಂಚಿಡು ತೌತೆ ಒಂಚೂರು ಬೇಯ್ದಿಜಿ ಸೊ ಬೇಯಡು ಬೊಕ ಯಾನಿತ್ತೆ ಸದ್ಯಗೂ ಹಾಲಿಗೆ ಬತ್ತೆ ಹಾಲ್ ತುಲೆ ಇಂಚ ಒಂದೊಂದು ಗಲೀಜುಂಡು ಸೊ నేను ಪೂರ ಪಿರ ಇತ್ತೆ ಸರಿ ಮನ್ಕೊಡು ಬೊಕ್ಕದಾದ ಪಂಡ ಹಾಂ ವೇಟ್ ಅ ಮಿನಿಟ್ ಸೊ ದಿಸ್ ಇಸ್ ಅ ಬ್ರ್ಯಾಂಡ್ ನ್ಯೂ ಟಿವಿ ಈ ಸಲ ಸ್ಮಾರ್ಟ್ ಟಿವಿ ಇರುತ್ತಂದ ಸೊ ಒಂಚು ಪನ್ಪೆ ದಾದ ಪಂಡ ಇರಾಂಡಲ್ಲ ಟಿವಿ ತೊಗೊಂಡಿತ್ತಾಡ ಡೋಂಟ್ ಗೋ ಫಾರ್ ನಾರ್ಮಲ್ ಟಿವಿ ಸ್ಮಾರ್ಟ್ ಟಿವಿ ಇದ್ದಿತ್ತೊಂದೇ ಸೊ ದಟ್ ನಿಕಲೆಗೆ ಎಡ್ಡೆ ಟೈಮ್ ಪಾಸ್ ಆಪುನು ಮೂವಿ ಲವರ್ಸ್ಗೂ ಮೂವಿ ತಗೊಳ್ಳಿ ಜಸ್ಟ್ ಒಂಜಿ ಸ್ಮಾರ್ಟ್ ಟಿವಿ ದೊಟ್ಟು ಒಂಜಿ ಇಂಟರ್ನೆಟ್ ಕನೆಕ್ಷನ್ ಇತ್ತಂದ ಯಾವು ಎಡ್ಡೆ ಟೈಮ್ ಪಾಸ್ ಆಪುಂಡು ಪೂರ ಪ್ರೈಮ್ ವೀಡಿಯೋಸ್ ನೆಟ್ಫ್ಲಿಕ್ಸ್ ಪೂರ ತಿಕ್ಕುಂಡು ಆಯ್ತು ಎಡ್ಡೆ ಎಪಿಸೋಡ್ಸ್ ಉಪ್ಪುಂಡು ಮೂವೀಸ್ ಇತ್ತುಂಡ ತೂವೊಲಿ ಸೊ ಎಡ್ಡೆ ಟೈಮ್ ಪಾಸ್ ಆಪುಂಡು ಸೊ ಮನೆಯಲ್ಲಿ ಎತ್ತು ಇಲ್ಲಡಿ ಏರಾಂಡಲ ಪಡ ಮಾತಿಲ್ಲ ಬೇಲೆಗೆ ಪೋ ಒಂದು ಪೇರು ಏರಾಂಡಲ ಒಂಜ ಅಮ್ಮನ ಕುಲ ಏರಾಂಡಲ ಕುಲುಪ್ಪೇರು ಅಕಲೆಗೆ ಬೋರ್ ಆಪುಂಡು ಪನ್ನಾಗ ಇಂಚಿನ ಸ್ಮಾರ್ಟ್ ಟಿವಿ ಕನತದ ಅಕಲೆ ಕೊರೋನಾ ಹಾಕಲು ಎಡ್ಡೆ ಮೂವೀಸ್ ಪೂರ ತಗೊಂಡು ಟೈಮ್ ಪಾಸ್ ಮನ್ಪೇರು ಸೊ ದಿಸ್ ಟೈಮ್ ವಿ ಟುಕ್ ನ್ಯೂ ರೆಡ್ಮಿ ಕಂಪನಿದ ಟಿವಿ ರೆಡ್ಮಿ ಟಿವಿ ತೆಗೊಂಡ್ವಿ ಓ ಮೈ ಗಾಡ್ ಮಸ್ತ್ ಸಲ ವೀಡಿಯೋನು ಕಟ್ ಮಲ್ತಿ ಅಂತ ಪಾತಿರ್ವೆ ನಿಕಲಿಗೆ ಆ ವಿಡಿಯೋ ಪಾಡ್ನಾಗ ನೀಟ್ ಅದಕ್ಕೆ ನೋಡು ಬಟ್ ಏತು ಸಲ ವರ್ಡ್ಸ್ ಪೂರ ಮಿಸ್ಟೇಕ್ ಆದು ಕಟ್ ಮನ್ಪೆ ಈ ಸಲ ಏನು ಕಟ್ ಮನ್ಬಿಡಿ ಹೆಂಗೆ ಬೇಜಾರಾಪುಂಡು ಗಡಿ ಕಟ್ ಮಂತದ್ದು ಕೈಲ ಬೇನೆ ಆಪುಂಡು ಇದು ಸೊ ಅಂಶ ರೆಡ್ಮಿ ಟಿವಿ ಹೊಸಾದ್ದೆತ್ತುಂಡ 50 ಇಂಚಸ್ದ ಪನೋಡೊಂದು ಅದು ಜಸ್ಟ್ ಇಟ್ಸ್ ನಾಟ್ ಅ ಶೋ ಆಫ್ ಪ್ಲೀಸ್ ಡೋಂಟ್ ಥಿಂಕ್ ಲೈಕ್ ದ್ಯಾಟ್ ಎಂದಾಯ್ ಪನೊಂದುಲ್ಲೆ ಪಂಡ ಗೋ ಫಾರ್ ಸ್ಮಾರ್ಟ್ ಟಿವಿ ಎಂಕೈ ಬೇನೆಪ್ನ ಕಿಂಚದಿದ್ದೆ ಸ್ಮಾರ್ಟ್ ಟಿವಿ ಇತ್ತನ ಎಡ್ಡೆ ಲಾಸ್ಟ್ ಟೈಮ್ ದ ಟಿವಿ ದಾಯ್ ಚೇಂಜ್ ಮಂತಿನ ಪಂಡ ಆಯ್ತು ಡಿಸ್ಪ್ಲೇ ಪೋನ್ ಬೈದಿತ್ತು ಸೊ ಅಂಚಾದು ಈ ಸಲ ಈ ಟಿವಿ ದತ್ತೊಂದು ಆ ಸ್ಮಾರ್ಟ್ ಟಿವಿ ಆ್ಯಂಡ್ ಸ್ಮಾರ್ಟ್ ಟಿವಿ ಬತ್ತಿಬೊಕ ಆ್ಯಂಡ್ ರಡ್ಡು ಮೂವೀಸ್ ತೂಯೆ ಒಂಜಿ ಕಾಂಜ್ಯೂರಿಂಗ್ ಮೂವಿ ತೂವೊಡೊಂದು ಎಂಕೆ ಏಪರ್ದಿಂಚಿ ಆಸೆ ಇತ್ತನು ಸೊ ಫೈನಲಿ ಕಾಂಜ್ಯೂರಿಂಗ್ ಮೂವಿ ತೂಯೆ ಇಲ್ಲಡು ಕಂಫರ್ಟಬಲಿ ತೂಯೆ ಅವಾಯ್ ಬುಕ್ಕ ಒಂಜಿ ಕನ್ನಡ ಮೂವಿ ತೂಜಂಡ ಆತೆ ಯಾನು ಕನ್ನಡ ಅಭಿಮಾನಿಯೇ ಆಪುಜಿ ಸೊ ಓ ತೂಯೆ ಪಂಡ ರತ್ನನ್ ಪರ್ಪಂಚ ಅವು ತೂಯೆ ಬೊಕ್ಕೊಂಜಿ ತೂವೊಂದುಲ್ಲೆ ಎಪಿಸೋಡ್ಸ್ ಮಸ್ತ್ ಉಂಡಾಯ್ತಾ ಓ ಪಂಡ ಅನ್ಫರ್ಗಾಟನ್ ವಾರಿಯರ್ಸ್ ಅವೊಂಜಿ ತೂವೊಂದುಲ್ಲೆ ಮಸ್ತ್ ಶೂಕುಂಡು ಆಯ್ತಾ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಅವು ತೂವರೆ ಪಂಡ ಫ್ರೀಡಮ್ ತಿಕ್ಕುನೆಡ್ ದುಂಬು ನಮಕ್ ಗೊತ್ತಿಜ್ಜಂದೆ ಏತೋ ಜನ ವಾರಿಯರ್ಸ್ ನಕುಲು ಉಲ್ಲೇರಿ ಐಗೋಸ್ಕರ ಫೈಟ್ ಮಲ್ದಿನಕುಲು ಅವೊಂಜಿ ಮಸ್ತ್ ರಿಯಲಿಸ್ಟಿಕ್ ಆದು ತುಚ್ಪಾದೇರೆ ಮಸ್ತ್ ಖುಷಿ ಆಗ ಅವೊಂಜಿ ತೂವೊಂದುಲ್ಲ ಚೂಚೂರೆ ಟೈಮ್ ತಿಕ್ಕಿನಾಗ ಅವೊಂಜಿ ತೂವೊಂದುಲ್ಲ ಎಪಿಸೋಡ್ಸ್ ಪೂರ ಕವರ್ ಅಪ್ ಮಂತೊಂದುಲ್ಲ ಸೊ ಎಟ್ ಟೈಮ್ ಪಾಸ್ ಅಪ್ಪುನ ಐ ರಿಯಲಿ ಲೈಕ್ ಸ್ಮಾರ್ಟ್ ಟಿವಿ ಸೊ ಫಸ್ಟ್ ಟೈಮ್ ಕನ್ನದಿನ ಎಂಕಲ್ನ ಇಲ್ಲಡು ಇತ್ತೆ ಕೆಲವು ಜನ ಸ್ಮಾರ್ಟ್ ಟಿವಿನೇ ಎದ್ದಿತ್ತೊಂದುಲ್ಲೇರೆ ಬಟ್ ನಿಕಲೆಗ್ಲ ಪ್ಲಾನ್ಸ್ ಇತ್ತಿನ ಪ್ಲೀಸ್ ನಿಕುಲ ಸ್ಮಾರ್ಟ್ ಟಿವಿ ಇದ್ದಿತ್ತಲ್ಲ ಜಸ್ಟ್ ಒಂಜಿ ಇಂಟರ್ನೆಟ್ ಕನೆಕ್ಷನ್ ಇತ್ತಿನ ಯಾವ ಆತೆ
ಓಕೆ ಯಾನು ರೂಮ್ ಉಟ್ಕೊಳ್ಳೋದೆ ಬೇಲೆನ್ ಮಂತೊಂದುಲ್ಲೆ ಕುಂದು ಪೂರ ಮಸ್ತ್ ಉಂಡು ಅವೇನು ಪೂರ ಐತ ಜಾಗ ದಿವೋಡು ದೀಪೆ ಬಟ್ ನಿಕಲೆ ಒಂಜಿ ಕ್ವೆಶನ್ ಕೇಂದ್ರದು ಇನ್ನದ ವ್ಲಾಗ್ನ ಯಾನ್ ಎಂಡ್ ಮನ್ಪೆ ಕತೆ ಪೂರ ಆತು ಆನೆದ ಇರುವೆದ ಪೂರ ಕತೆ ಆತು ಒಂಜಿ ಕ್ವೆಶನ್ ಕೇನೋಡ್ದು ಇದು ಟೈಮ್ ಆತು 11 o'clock ಸೊ ಇನ್ನಿಲ್ಲ ಕೆಲಸ ಬೇಗ ಆಪುಂಡು 12 o'clock ದೊಳಗೆ ದಯಪಂಡ ಒಂದು ರೂಮ್ದ ಮನ್ಪೈತೆ 5-10 minutes ಆಪುಂಡು ಅವಾಯನೆ ಬೇಗ ನೆಲ ಆಡ್ತದೆ ಗೊತ್ತಿದ್ಬಿಟ್ಟು ಅಡೆಗೆನಕ್ಕೆ ಇನ್ನಿತ ಕೆಲಸ ಆಪುಂಡು ಮುಖ ಅಂಚಿಡೊಂಚೂರು ಅರಿಕ್ ಪಾಡೋಡು ಆತೆ ಬುಕ್ಕದಾಲ ಬೇಲೇಜಿ ಫಿನಿಶ್ ಬೇಗ ಆಪುಂಡು ಇಂಟು ಬೇಗ ಕೆಲಸ ಆಡ ಮಸ್ತ್ ಖುಷಿ ಆಪುಂಡು ಓಕೆ ಕ್ವೆಶನ್ ದಾದ ಗೊತ್ತುಂಡೆ ಯಾನು ಇನ್ನಿ ನಿಕಲೆಗ್ ಒಂಜಿ ಸಿಂಪಲ್ ಕ್ವೆಶನ್ ಕೇನುವೆ ಒಂಜಿ ಯೂಟ್ಯೂಬರ್ನ ನಿಕುಲ್ ಗೆಸ್ ಮಾಡ್ಪಡು ಕನ್ನಡ ಯೂಟ್ಯೂಬರ್ ಅತ್ತು ಒಂಜಿ ತುಳು ಯೂಟ್ಯೂಬರ್ನ ನಿಕುಲ್ ಗೆಸ್ ಮಾಡ್ಪಡು ಯಾನ್ ಜಸ್ಟ್ ಅನ್ನ ಒಂಜಿ ವರ್ಡ್ ಪನ್ಪೆ ಆತೆ ಆ್ಯಂಡ್ ಕ್ಲೂಲ ಕೊರ್ಪೆ ಯಾನು ಸೊ ನಿಕುಲ್ ಆ ಯೂಟ್ಯೂಬರ್ ಏರು ತುಳು ಯೂಟ್ಯೂಬರ್ ಏರು ಅಂತ ಗೆಸ್ ಮಾಡ್ತದೆ ಕಮೆಂಟ್ ಸೆಕ್ಷನ್ ಪನೋಡು ಎಂಕ್ ಪ್ಲೀಸ್ ಪನ್ಲೆ ತುಳು ವ್ಲಾಗ್ಸ್ ಐ ಮೀನ್ ತುಳುದ ವ್ಲಾಗ್ಸ್ ತುಪ್ಪುನಕಲೆ ಮಾತಾಡಿಗಳ ಡೆಫಿನೆಟ್ಲಿ ಗೊತ್ತುಪ್ಪುಣ ಒಂದು ಏರು ಅಂದು ಸೊ ಇತ್ತೆ ಪನೋಡ ಕಾತೊಂದುಲ್ಲರ ಪನೋಡ ಓಕೆ ಇದು ಪನ್ಪೆ ಏರು ಪಂಡ ಓಕೆ ಒಂಜಿ ವರ್ಡ್ ಯಾನ್ ಕ್ಲೂ ಕೊರ್ದೆ ಪನ್ಪೆ ಆರ್ನ ಪುದರ್ ಹಿಡ್ದು ಸ್ಟಾರ್ಟ್ ಆಪುಂಡು ಆ್ಯಂಡ್ ಆರ್ನ ಇಲ್ಲಡಿಲ್ಲ ನಾಯಿ ಉಂಡು ರಡ್ಡು ನಾಯಿ ಉಂಡು ಒಂಜಿ ಇತ್ತಂಡು ಬೊಕ್ಕ ಒಂಜಿ ನಾಯಿನ ಅಡಾಪ್ಟ್ ಮಂತೊಂದು ದೆತ್ತೊಂಡೆರು ಸೊ ಇತ್ತೆ ಪನ್ಪೆ ಯಾನ್ ಸಿಂಬಾ ಅಂತ ಪನ್ಪೇರು ಸೊ ಆರ್ನ ಡಾಗ್ ದ ಪುದರ್ ಸಿಂಬೆ ಅಂಚಪುರ ಲೆತ್ತೊಂದು ಪೇರು ಅರ್ನ ಪೆಟ್ ಡಾಗ್ನು ಸೊ ಒಂದು ಯೂಟ್ಯೂಬರ್ ತುಳುತ ಯೂಟ್ಯೂಬರ್ ಏರು ಗೆಸ್ ದಿಸ್ ಫೇಮಸ್ ಯೂಟ್ಯೂಬರ್ ತುಳು ಯೂಟ್ಯೂಬರ್ ನಿಖಲ್ನ ಕಮೆಂಟ್ ನಿಖಲ್ನ ಆನ್ಸರ್ನ ಕಮೆಂಟ್ ಸೆಕ್ಷನ್ ಎಂಕ್ ತಿಳಿಸಾಲೆ ಓಕೆನಾ ಓಕೆ ಸಿಂಬೆ ಅರೆಡ ರಡ್ಡು ಪೆಟ್ ಡಾಗ್ಸ್ ಉಂಡು ಒಂಜಿ ಇತ್ತೀನಿ ಬೊಕ್ಕೊಂಜಿ ಪೆಟ್ ಡಾಗ್ನ ಅಡಾಪ್ಟ್ ಮಂತ್ ಕುಡ್ಲಾಗ್ ಬರ್ತದೆ ಅಡಾಪ್ಟ್ ಮಂತುದು ತೊಂಡಿರು ಸೊ ಆರ್ನ ಒಂಜಿ ಡಾಗ್ ತಪ್ಪುದರು ಸಿಂಬಾ ಹೂ ಇಸ್ ದ್ಯಾಟ್ ತುಳು ಯೂಟ್ಯೂಬರ್ ಆ್ಯಂಡ್ ಆರ್ನ ಪುದರ್ ಹಿಡ್ದು ಸ್ಟಾರ್ಟ್ ಆಪುಂಡು ಓಕೆ ಗೆಸ್ ಮಂತದ್ದು ಅರೆಗ್ ರಡ್ಡು ಚಾನಲ್ ಉಂಡು ಒಂಜಿ ಚಾನಲ್ ಆರ್ ವ್ಲಾಗ್ಸ್ ಮನ್ಪೇರು ಬೊಕ್ಕೊಂಜಿ ಚಾನಲ್ ಆರ್ನ ರೆಸಿಪೀಸ್ನ ಪಾಡ್ಬೇಡಿ ಸೊ ಗೆಸ್ ಮಂತದ್ದು ನಿಕಲ್ನ ಆನ್ಸರ್ನ ಕಮೆಂಟ್ ಸೆಕ್ಷನ್ ಎಂಕ್ ತಿಳಿಸಾಲೆ ಓಕೆನಾ ಓಕೆ ಆ್ಯಕ್ಷನ್ ಇನ್ನಿತ್ತು ವ್ಲಾಗ್ನು ಯಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಪ್ಲೀಸ್ ಈ ನ್ಯೂ ಕಮಗ್ ನಿಕಲ್ನ ಸಪೋರ್ಟ್ ಮಸ್ತ್ ಇಂಪಾರ್ಟೆಂಟ್ ಸೊ ಮಾತೆಲ್ಲ ಇನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತುಲೆ ಕಾಲಿದು ಓಚಿ ಸಬ್ಸ್ಕ್ರೈಬ್ ಮಂತುಂಡ ಎಂಕ್ಲ ಖುಷಿ ಆಪ್ನು ಸೊ ಪಕ್ಕ ತಿಕ್ಕಿನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪಲೆ ಆ್ಯಂಡ್ ಇನ್ ಕೇಸ್ ಈ ವಿಡಿಯೋ ಇಷ್ಟನ ಪ್ಲೀಸ್ ಇಟ್ ಲೈಕ್ ಆ್ಯಂಡ್ ಶೇರ್ ಮನ್ಪಲೆ ಪ್ಲೀಸ್ ಮಾತಿರಗ್ಲೆ ಶೇರ್ ಮನ್ಪಲೆ ಪಿರತಿಕ್ಕುವೆ ಲಾಟ್ಸ್ ಆಫ್ ಲವ್ ಹೆಂಗೋಸ್ಕರ ಇಂಚೆನೆ ಪ್ರೀತಿಡು ಕಾತುದಪ್ಪಲೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್